ಮೇರೆ ಅಣ್ಣರೇ ಎಂಜನೆ ಅತಿ ಸರಿ ನಮ್ಮಕ್ಕೆ ಎಡ್ಡ ಬ್ಯಾರದ ಸೀಸನ್ ಹೋಗಿ ಎಡ್ಡ ಬೇರದ ಸೀಸನ್ ಬಂಡ ಪರ್ಬದಪ್ಪ ಮಾತ್ರ ಹೂ ಬರ್ಬ ಚೌತಿ ಅಷ್ಟಮಿ ಒಂದು ಬೊಕ್ಕ ನವರಾತ್ರಿ ದಪ್ಪಗ ಮತ್ತೆ ಹೆಚ್ಚ ಒಂದು ತರಕಾರಿ ಜಾಸ್ತಿ ತಿನ್ಪೇರು ಬೊಕ್ಕ ನಿಖಲ್ ಒಂಜಿ ಉನ್ನತ ಇಂಚಿನ ಮೋಂತಿ ಪೆಸ್ತ್ దాన్ని పొంజోలు గలటనే అనుకుని ಲೇ అక్కడ కాయ కచ్చి పూక ఆనమ్మనే తినిపేరు ఆనితే తిన మాత్రం బొక్క యాపల దుక్కోరత్త ಅಂತ ಅತಿ ಈರ್ದೇ ಕಡ್ಪುನಿ ಅವೇನೆ ಬೇಲೆ ದಕ್ಕಲಿದ್ದಾರ ಬೇಲೆ ದಕ್ಲಿನೇ ಯಾಪಲ ಕಾಪುನತ್ತ ನಮ್ಮಡ ಓ ತೀರು ನೈ ನಮ್ಮ ಮಲ್ಪೋಡು ಗೊತ್ತಾಂಡತ್ತ ಈರು ಮಾರ ಎಂಚಿನ ಅವಸ್ಥೆ ಎಂಕು ಗೊತ್ತಾಬುಜಿ ಎಲ್ಲೇ ಯಾನ್ ಏರ್ಲ ಮುಲ್ಪ ಬೇಲೆಕ್ ದೀಯಡ ಯಾನೇ ಆಡ್ಪೋಡ ಅವಣದು ಚಿನ್ನ ಮಾರ್ಯಾರೇ ನೇ ಓ ಇಂಚೋನು ಬೇಜಾರು ಮನ್ಪೋಚಿ ನಿನ್ನ ಅಮ್ಮೆ ಬಾಡ್ದಿನ ಕಾಸ್ರಿ ಅಂಗಡಿ ಬಾಡ್ದತ್ತ ನಿನ್ನ ಉದ್ದೇಶ ಇಂಚಿನ ನನ್ನ ಅಂಗಡಿಯೇನಾ ಅತ್ತ ಬೇತದಾಲ ಉಂಡ ಬೇತೆ ದಾಲ ಬಂಡ ಊಲ ಸರಿ ಕಟ್ಟು ಕೈಕ್ ತಾಗುಜಿ ಅಣ್ಣ ಸರಿಕಟ್ಟು ಬೇರೆ ಮಲ್ಪೋಡು ನನ್ನ ಮಂಡೆ ಬೋಡು ನಿನ್ನ ಈ ಕುಂಬು ಮಂಡೇನು ಬತ್ತೊಂದು ಅವು ಸಾಧ್ಯನೇ ಅತಿ ಯಾನ್ ಎಂಚಿನ ಮಲ್ಪುಡು ಅಂಚತ್ತಿಯ ಪಾತೆರ ಸುರು ಕಲ್ಪೋಡು ಬೇರೆ ಬರೋಡು ಅಂದಾಂಡ ಯಾನ್ ಎಕಡೆ ನಿಂಚೆ ಪಾತೆರ ನಿಂಚನ ಇಂಚ ಪೆದಮ పెద్దమ్మ గిరాకీ నకల పాత్రడు ఉందన్న గిరాకీ నకల మనసుకి ఎందోడు అవు ఎంచ ఉంచూరు పండుగొర్లే అవు కల్పు చురుటు పాతేరు పెట్టిగా బెచ్చోడు ఆయన ఎదురు దంగడితే బేజారు ఆ పిల్లకత్తే అక్కలు కొరుపున అక్కలే నడే బరుపున అక్కలనాడే బరపేరు నమ్మడే బరుపున నమ్మడే బరపేరు నిన్నಡೆ ಬತ್ತಿನೇ ನಾನು ಒಯ್ಪರವಲ್ಲಿ ಎನ್ನಡೆ ಬತ್ತಿನೇ ನೀವು ಒಯ್ಪರಲ್ಲಿ ಕೊಂಚ ಅಕ್ಕಲಿಗೆ ಎಂಚ ಸಮಾಧಾನ ಆಪುಡು ಅಂಚೆ ತರಕಾರಿ ತೆತ್ತು ಕೊರಲು ಅಪ್ಪಗ ನಮ್ಮ ಪಂಡಿನ ಕಾಸು ಕೊರ್ಪೇರು ಇಜಿಂದ ರಪ್ಪ ಪೂರ ಒತ್ತು ತೂಪೇರು ಬಿಡ್ದು ಇಪ್ಪತ್ತು ಅಂಗಡಿ ಬರ್ಪೇರು ಅತಿ ಎಂಚ ತರಕಾರಿದ ಬೇರೆ ತಾಗಂದ ಇಂಕೆ ನೀ ಕಾಪುನ ಎಂಕ ಡೌಟ್ ತೇಗಂದಿಗೆಂಡ ಈ ಐಕಿ ಪಂತಿನ ಜನನೇ ಬಕ್ ಎಂಚಿನ ಮಲ್ಪುನ ಎಂಚಿನ ತುಲೆ ಯಾನು ಒಂಜಿ ಮೂಜಿ ವರ್ಷೋಡು ಐನು ಬಿಸ್ನೆಸ್ ಚೇಂಜ್ ಮಾಡ್ತೆ ಅವ ಪನ್ನಡೆಗೆ ಬತ್ತನೋ ನೀ ಕಾಪುಜಿ ಸತ್ಯ ಅನ್ಪುಡ ಈ ತರಕಾರಿ ಇರ್ದು ಮೂಲು ಇಡಬೋಪುನಡ್ಡೆ ಪಾದೆ ಪೊಡಿ ಮಲ್ಪುನಡೆ ಬಂಡ ನಿನ್ನ ಜೀವ ಗಟ್ಟಿ ಉಂಡು ಪಾದೆ ಪೊಡಿ ಮಲ್ಪರೆಡ್ಡೆ ಅವು ಪರ ಆಪುಜಿ ಎಂಕ್ ಬಂಡ ಎನ್ನ ಹಣೆ ಬರಟ್ಟು ಬಿಸ್ನೆಸ್ಸೇ ಬರೆತು ಬಿಸ್ನೆಸ್ಸೇ ಬರೆತು ಅಪ್ಪ ಈ ಪೊಯ್ಯದೆ ಬಿಸ್ನೆಸ್ ಮಲ್ಪು ಪೊಯ್ಯಡೆ ಕಾಸಾಪುಂಡೆ ಪೊಯ್ಯ ಬುಡ್ಚಿ ಅವು ಪರ ಪ್ರಾಬ್ಲಮ್ ಉಂಡು ಅವು ಸರಿಗಟ್ಟು ತಿಕ್ಕುಜಿ ಬೇತೆ ಎಂಚಿನ ಮಲ್ಪುಲಿ ಒಂದೇನು ಬುಂಡ ಬೇತೆ ವಾ ಬಿಸ್ನೆಸ್ ಮಲ್ಪುಲಿ ಕುಡ್ಲಾಡು ಒಂಜಿ ಎಡ್ಡೆ ಕಾಸು ಮಲ್ಪುನ ಬಿಸ್ನೆಸ್ ಪನ್ಲೆಂಕ್ ಕುಡ್ಲಾಡು ಕಾಸು ಮಲ್ಪುನ ಆ ಗುಜ್ಜಿರಿ ಪೆಜ್ಜು ನಮಕು ಎಡ್ಡೆವು ಪೂರ ಗೋಣಿ ಪತೊಂದು ತರೇರ್ತಾರೆ ತೋಡ್ಡೆ ಮತ್ತೆ ಪೆಜ್ಜೊಂದು ಬೋಪುನಿ ಅವು ನಮಕ ಏರ್ಲ ಉಂತಾವು ಜೇ ಅವು ನಮಕ ಒಂದು ಬಕ ಎಂಚಿನೆ ಅದೇ ಗಿರಾಕಿಲು ದಾನಿ ಈತ ಕಮ್ಮಿ ಮಾರ ಐತೆ ಇಂಚಿನ ಮಲ್ಪುನಿ ಯಾನು ಬೈಯಾಡು ಉದೇನು ಪತ್ತೊಂದು ಅಲ್ಪ ಮಿತ್ ಜಂಕ್ಷನ್ ಪೋದಿ ಉಡೇದಿ ಹಾಕಾರೆ ಬರ್ಪುಣ್ ಮಾರ್ಯಾರೆ ಅಲ್ಪ ಜಂಕ್ಷನ್ ಕೊನೊದ್ದಿಲ್ಲ ಬಸ್ ಚಪ್ಪುನ ಅಲ್ಪನೆ ದೇನ್ ಧರ್ಮೋಗ ಅತ್ತ ಬಕ್ಕ ವಿಪನ್ಪ ಗಿರಾಕಿ ಬರ್ಪುಜಿಂದು ಇಡೇ ಬತ್ತಿ ಬಕ್ಕ ಚಟ್ಟದ ಗಿರಾಕಿ ಬರ್ಪುನಗಲ ಬರ್ಪುಜೇರ್ ಇಡೇ ಬತ್ತಿ ಬಕ್ಕ ಇತ್ತೆ ನಮ್ಮ ಅಡೇತಿಯ ಪೌ ಶಿಫ್ಟ್ ಆಪಿನಿ ಅಡೆಗೆ ಹಾಕ್ಲ ಬೇಲೆ ಅವಚ್ಚ ಅವಳು ಮಿತ್ ಬೇಲೆ ಒಂದುಂಡು ಅತ್ತು ಡಿಸೆಂಬರ್ ದೊಲೆ ಐಜಿಡ ನಮ್ಮ ಸ್ಟ್ರೈಕ್ ಮಲ್ಪೋಡು ಡಿಸೆಂಬರ್ ಎಂಕಲತ್ತು ಅಕಲ್ ನುಂಗೆಲ್ ಮಿಂದಾಕ್ಲ ಪಜ್ಜಿ ಮಿಂದಾಕ್ಲೆ ಅಕಲೆಗೆ ಹಾಕೊಂಡು ಅಂದಾಜುಲ್ಲೇರು ಅಕಲೆ ಪಜ್ಜಿ ಮಿಂದಾಕ್ಲೆ ಗಿರಾಕಿ ಹೆಜ್ಜಿಗೆ ಅವಳು ಅಂದ ಆ ಪೊಂಜೋ ಬೊಬ್ಬೆ ಆಡ್ನಲ್ಪ ಚಂದ್ರು ನಮ್ಮ ಪೂರ ಸೇರದು ಒಂಜಿ ಸ್ಟ್ರೈಕ್ ಮಲ್ಪುಗ ಚಂದ್ರಕ್ಕ ಗುಲಾಬಕ್ಕ ಲೀಲಕ್ಕ ಮೇರ್ ಬತ್ತ ಅತಿ ನಮ್ಮ ಪೂರ ಸೇರದು ಒಂಜಿ ಸ್ಟ್ರೈಕ್ ಮಲ್ಪುಗನ ಏರಿ ಸ್ಟ್ರೈಕ್ ಮಲ್ಪುಗ ಮಾರ್ನೆ ಮುಡ್ಚಿ ರಡ್ಡು ದಿನ ಬಂದು ದಿಕ ಈ ಟೈಮ್ ಪಾಸ್ ಪಾತಿರು ಇಂಚ ಅವತ್ತು ಸತ್ಯ ಬಂದು ಟೈಮ್ ಪಾಸ್ ಪಾತಿರು ಅಯ್ಯಪ್ಪ ಸತ್ಯ ಯಾನು ಈರು ಒಂಜಿ ಹಿರಿಯ ನಾಗರಿಕತೆ ಇರು ಎಂಚ ಹಿರಿಯ ನಾಗರಿಕೆ ಮಾತೆಲ್ಲ ಮುನ್ನ ಒಂಜೇ ಲೆಕ್ಕ ಹಿರಿಯ ನಾಗರಿಕೆ ಸಾವ ಎಲ್ಲ ಎಂಕಲ್ ಅಂಗಡಿ ಬಿಡ್ಲೆ ಲಕೊಂದು ತರ್ತ ಬೋಡು ಇಲ್ಲ ಎಲ್ಲ ಅಂಗಡಿ ಬಿಡ್ಲೆ ಲಕೊಂದು ತರ್ತ ಬೋಡು ಮೂಲ್ದಾಲ ಏರ್ಲ ಸ್ವಂತ ಅಂದ್ ಮಣಿಯರ ಹೆಜ್ಜಿ ಈ ದಾಣೆ ಗಲಿಗಲಿಗೆ ಆ ಬಪ್ಪಂಗಡಿ ನಿಂಚ ಪತ್ತು ತೂಪುಣಿ ಆಸೇಡ ಎಂಚಿನ ಹಾಸ್ಯಡ ಅತ್ತಿ ಮಗ ನೀತೆ ಕುಮ್ಮಿ ಒಂದುಂಡಿ ಕುಮ್ಮೆ ಒಂದುಂಡು ಬಾಡೊಂದುಂಡು ಅಂದಂದು ತರಕಾರಿ 2 ಲಕ್ಷದ ಉಂಡು ನೆಟ್ಟು ಅವು ಪುರ ಉಂಡತಿ ಪುರ ಮಸಾಲ ಟೋಟಲ್ ಐಕೆ ಬಂಡಿ 1.5 ಲಕ್ಷ ಐತೊಟ್ಟಿಗೆ ಏನನ್ಲಾಗಿತ್ತು ನೋಡು ಯಪ್ಪ ಏರ್ಲಾವು ನಿನ್ನ ಲೆಕ್ಕ ದರಿದ್ರ ಬತ್ತಿನೇ ಬರ್ತು ಮಾರೆ ಈಗೇನು ಪ್ರಶ್ನೆ ಉತ್ತರ ಏರು ಕೊರ್ಪುಣಿ ಮಾರೆ ನಾ ಯಾಪಲ್ ಒಂಜಿ ಬೇರೆ ಮಲ್ಪುನೇರು ದುಂಬು ಐನು ತೂವಡು ನಂಗೆ ಲಾಭ ತಿಕ್ಕುಂಡ ಇಜ್ಜ ಮುಂದೇನಾಡ್ದ ಕೈಡ್ದ ಆವ ಇಜ್ಜ ಅಂತ ತರಕಾರದ ಬೇರೆ ಮಲ್ಪುನ ಉಂಡತ್ತಾವು ಭಾರಿ ಮಲ್ಲ ಹುಷಾರಿ ಕೆಲಸ ಹೇಗೆಂದಿಕೇಂಡ ತರಕಾರಿ ಎಂಚ ಬಾಡುಂಡ ನಮ್ಮಲ್ಲ ಆತೇ ಬಾಡೊಂದು ಬೋಪ ಆನಿಗೆ ಮಾರ್ದು ಪೋಂಡು ನಮ್ಮ ಜೂಡು ಎಡ್ಡೆ ಅಪ್ಪ ಇಜ್ಜಿಂದಂಡ ತರಕಾರಿಲ್ಲ ನಮ್ಮಲ ಒಂಜೆ ಲೆಕ್ಕ ಅಡೆಗೆ ಸಿಂಕಾದು ಅಡೆ ಕುಲ್ಲೇರ್ಲಿ ಅವ ಐತೆ ಮಾರೋಡು ಬಂಡ್ಪಿನೀರು ಈ ಮಾರೋಡಿ ದೇಪಂಡ ಎಂಕಾಂಡ ಜನ ಉಂಡು ಎಂದ ನಿನ್ನ ಈ ಒರಿಯ ಉಂಟೊಂದು ಏನು ಸುಧಾರಿಪಾಡು ಸಾಧ್ಯ ಅವ
ಪೋ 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 ನಾನು ಬೇಲೆಗೆ ಜನ ದಿಂಡ ಇಂಚ ಒಂಜಿ ರಡ್ಡು ಜನ ಓ ಬೇಲೆಗೆ ಒಂಜಿ ರಡ್ಡು ಜನ ಇತ್ತ ಮಾರುವೆ ಪಂಡೆ ಇತ್ತ ಜನದೀಪೆ ಪಂಡೆ ಈ ಸ್ವಲ್ಪ ಕಂಕನಾಡಿ ಮುಟ್ಟ ಮಿತ್ತ ಅಡೆಯವರ ಪೋದಾರ ಪಣ ದಾದ ಮಲ್ಪುನು ಗೊತ್ತಾಪುಜಿ ಮಾರ್ರೆ ಐತೆ ಕೈಕು ಹಾಲು ಮಲ್ಪೊಚ್ಚಿ ಎಂಕ್ ಗುತ್ತ ಅಲ್ಪ ಗುರ್ತುಂಡು ಆಸ್ಪತ್ರೆ ದಾಖಲ ಕೈಕು ತಿರ್ತು ಪೋ ಮಾತ್ರ ಮಿತ್ತ ಟೆಸ್ಟ್ ಮಲ್ಪೊ ಕೈಕು ಒಂಜಿಲ ತಾಗುಜಿಯೇ ಬಿಸ್ನೆಸ್ ತಾಗುಜಿ ಮಾರಿದ ಬೀಸತ್ತಿ ಪತ್ತು ನಪ್ಪ ತಾಗುಂಡು ಐಡಿಯಾ ಉಂಡು ನಮ್ಮ ಹೋಲ್ಸೇಲ್ ಬಿಸ್ನೆಸ್ ಮಲ್ಪುಗಾನ ಸೇರುದು ಒಂದು ಪುರ ಏರಿಯಾ ಅಂಗಡಿ ಉಂಟುದು ಮಲ್ಪು ನಾವು ಹೋಲ್ಸೇಲ್ ಬಾ ಒಂಜು ಹೊಲ ವಾ ವಾ ಇಂಜು ಒಂಜು ಹಾ ನೀವು ನೋಡು ಪಲ್ಕ ಬರಿ ನಾಲ್ಕು ಪಿರಾಂದು ಬಿಡಿಕರು ನೋಡಿ ಪಲ್ಕರು ಓಂಡ್ರೆ ನಕ್ಕ ಸಾಧ್ಯ ಇಲ್ಲ ನಿಂಗಮೇ ಬಲ್ಕಾರಿ ಅವ್ರು ನಿಂಗ ನಕ್ಕ ಅವಲ್ಲಲ್ಲ ಯಪ್ಪ ಓನ್ ಪಿರಾಂದಲ ಓನ್ ತಲೆ ಸರಿ ಇಲ್ಲಲ್ಲ ಏನಾಗೆ ಒಂತ ಬತ್ತಿನ ಇಂಚಿನಾಗೆ ಅತ್ತದ ಆಲಜ್ಜಿ ಅವು ಈರೊಂಜಿ ಅಲ್ತ ಬತ್ತದ ಈ ಏರಿಯಾಗೆ ಸೇರ್ದಾರ ನಮ್ಮ ದನಿನ ಹತ್ತಲ ಮಂಡೆ ಇಡೀ ಆಲಾದಾರನ ತಾನೇ ಛಿದ್ರ ಅದು ಬೋಣುದು ಇಡವೆಲ್ಲ ಒಂತೆ ಬರ್ತು ಮೂಲು ಉಲ್ಲ ಮೂಲು ನಿನ್ನ ಮೋನೆ ತೂದಾಂಡಲ್ಲ ಗಿರಾಕಿ ಬರ್ಕೊಂಡು ಕರೆಕ್ಟ್ ಜನ ಎಂಗ್ಲಗ್ ಅಂಗಡಿ ಇಜ್ಜವ್ಲು ಅವ್ಲ ಅಂಗಡಿ ಉಂಟು ಎಂಕಲ್ ಅಂಗಡಿದ ಬೇಲೆ ಮಲ್ಪಡ ಬಜಿ ಚೋರೆ ಆಯ್ತಾ ವಾಸ್ತು ಸರಿ ಇಜ್ಜ ಈ ಮೂಲುಂಟು ಬರ್ಚಿ ಇರ್ನ ಸಾಹಸ ಬರ್ಚಿ ಈ ಆಯ್ನಿತ್ತೆ ದೀವೊಂಡಲ್ಲ ಒಂತೆ ಪೊರ್ತಾದ ಪಿರ ಕಡ್ಪೋಡುವ ಆಯ್ನಿಕ್ ಆಯ್ ಲೇಡೀಸ್ ಲೇಕ ಮಲ್ಪುವೆ ಅವ ಸೀದಾ ಉಲಾಯ್ ಪೋಯಿನಿ